ಸುದ್ದಿ ಇಡಲಾರತ್ತ ಏ ಜನ ಸುದ್ದಿ ಹಾಕೊಂಡೀಗ ಹೋಗ್ತಾನೆ ಬೀರೋದು ಇದೆ ಮುಳಿಂದ ಮಾತಾಡ್ಲಿ ವಿಡಿಯೋ ತಪನ್ಲಿ ಬಾರಿ ಬಾರಿ ಉದ್ದದ ಅಕ್ಚುಲಿ ಮೂಲಕ್ಕೆ ಬತ್ತ ಬಟ್ ಅಲ್ಲ ಕೋರಿನೇ ತೋಜ್ಜ ಬುಕ ಓಲು ಅಣ್ಣ ಇನ್ನ ಕೋರಿ ತೋಜ್ಪಡೆ ಅಂತ ಬೇಗ ಬಲೆ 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 ನಮ್ಮತ್ತೆ ಒಂಜಿ ಗುಡ್ಡೆದ ಲೈಫ್ ಉಂಡ್ಲ ಅವಳ ಈ ಗುಡ್ಡದ ಲೈಟ್ ಒಂಜಿ ಕೋರದ ಫಾರ್ಮ್ ಕ್ಲಿಯರ್ ಒಂದು ಬತ್ತನ ಲೆಕ್ಕ ಹಾಕೊಂಡಿತ್ತೆ ಇದು ದೂರಾಗ ನಮ್ಮೊಟ್ಟಿಗೆ ನಮ್ಮ ಸರ್ ಉಳ್ಳೇರು ಬುಕ್ಕ ಇದನ್ನೇ ಬುಕ್ಕ ಬೇರೆ ಒಂಜಿ ಅಕ್ಕ ಉಳ್ಳೇರು ಹಾಂ ಸರ್ ಪನ್ಲೆ ನಮ್ಮೈತೆ ದೂರ ಪೋಂದಿಲ್ಲ ಅವು ಬೇರ್ನ ಬಾಯಿಡ್ಲ ಬುಕ್ಕ ಈರ್ನ ಬಾಯಿಡ್ಲ ಒಂಜಿ ರಡ್ಡು ಪಾತ್ರ ಆಯ್ತು ಬಗ್ಗೆ ಪನ್ಲೆ ಡೈಲಾಗ್ ನಮ್ಮ ಅಕ್ಲು ಭಾಗ್ಯಶಂಡರ್ ನಮಕ್ ಕೋರ್ದ ಫಾರಮ್ ತೋಜ್ಪಾರಂದ್ ಎಂಕಲ್ ಎಣ್ಣೆ ತಪ್ಪೊಂದುಲ್ಲೇರು ಯಾನಂತೂ ಮಸ್ತ್ ಎಕ್ಸೈಟೆಡ್ ಉಲ್ಲೆ ಓ ತರದ ಕೋರಿಂಡು ಎಂಚಿನ ಕಲರ್ ಉಂಡು ಏತ್ ಮಲ್ಲ ಕೋರಿಂಡು ಸೊ ಯಾನಂತೂ ಭಯಂಕರ ಎಕ್ಸೈಟೆಡ್ ಉಲ್ಲೆ ಯಾನ್ ಅಂಚನೆ ಬಾರಿ ಖುಷಿಟ್ಟುಲ್ಲೆ ಬಾರಿ ಬಾರಿ ಉದ್ದದ ಆಕ್ಚುಲಿ ಮೂಲಂಚು ಬತ್ತ ಬಟ್ ಅಲ್ಲ ಕೋರಿಲೆ ತೋಜ್ಜ ಬುಕ ಓಲು ಅಣ್ಣ ಇನ್ನ ಕೋರಿ ತೋಜ್ಪಡೆ ಅಂತ ಬೇಗ ಬಲೆ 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 ಆ್ಯಕ್ಚುಲಿ ಒಂಜಿ ಕೋರಿದ ಫಾರ್ಮ್ಗೆ ಬರ್ತದ ನಮ್ಮೊಟ್ಟಿಗೆ ಅಮ್ಮ ಒಳ್ಳೆರು ಅಮ್ಮ ಎಂಚ ಅವನುಂಡು ಕೋರಿದ ಖುಷಿ ಅವನುಂಡು ಇವನ್ನೆಲ್ಲ ಬುಡ್ಡೆ ತುಳ ಇವನ್ನೆಲ್ಲ ಮಾಡ್ತಿರೋದ ಐಕ್ಯ ಮೆಚ್ಚಿಗೆ ಬರೋಣ ದನಿ ಹೇಳಿ ಹೇಗಾಗಿ ದನಿಯ ಮಗಳು ಸಂಪೂರ್ಣ ಜವಾಬ್ದಾರಿ ಇವರು ಶಾಲೆಗೆ ಹೋಗದೆ ಕೋರಿ ಫಾರ್ಮ್ ನಾ ಶಾಲೆಗೆ ಹೋಗ್ತಾನೆ ಇವತ್ತು ಸಂಡೇ ಅಲ್ಲ ಹೋಗಿ ಇವತ್ತು ಸಂಡೇ ಈ ಜನದು ಸುದ್ದಿ ಇಡಲಾರತ್ತ ಏ ಜನ ಸುದ್ದಿ ಹಾಕೊಂಡೀಗ ಹೋಗ್ತಾನೆ ಬೀರೋದು ಇದೆ ಮುಳಿಂದ ಮಾತಾಡ್ಲಿ ವಿಡಿಯೋ ತಪನ್ಲಿ ಆಕ್ಚುಲಿ ಮುಗ್ಲೆ ನೇರ್ನಲ್ಲ ಪರಿಚಯ ಇಜ್ಜೆ ಇಂಕ್ ಇನ್ನಿ ತೋಂದಿತ್ತು ಎಕ್ಕಡ್ದು ಬುಕ್ಕ ಏರ್ನ ಒಂಜಿ ಡೈಲಾಗ್ ಪಂಡೊಂದುಲ್ಲೇರು ಬಲೆ ಬಲೆ ಪಡ್ತಿ ಯಾನು ಲೀಸದಾಯನಂದ್ ಪಂದ್ ಮಡಿಕೇರಿದಾಗ ಸೊ ಫಸ್ಟ್ ನಿನ್ನಾದ ಪಂದ್ ಒಂಜಿ ಪೊಸ ಪ್ರೊಡಕ್ಷನ್ ಎಂಕಲಕ್ಕೆ ಪರಿಚಯ ಆಂಡ್ ಸೊ ಮಸ್ತ್ ಎಕ್ಸೈಟೆಡ್ ಉಲ್ಲ ಅವನ ಆಯ್ಲ ಮಡಿಕೇರಿದವನ ನಾಯಿ ಅತ್ತ ಅವು ಮುಲ್ಪ ಇಲ್ಲದ ಪೆತ್ತಲು ఆయన ఆరు బిచ్చదితే పాతరు పని కుదర అంచ ఆయనొట్టిಗೆ ಯಾಲ್ಲ ಪಾತರು ಸೊ ಪಾತರು ಬಲ ಈರಿಗ್ಲ ಪಾತರು ಪೌಡ ಅ ಪಾತರು ಹಾಯ್ ಮಲ್ಪ್ಲೆ ಹಾಯ್ ಹಾಯ್ ಬಾಬಾಯ್ ಮಸ್ತ್ ಕ್ಯೂಟ್ ಉಂಡು ಪೊರ್ಲುದ ನಾಯಿ ಇರ ಬಾರಿ ಸೋಕು ಪರಿಗೆಟ್ ನಾಚಿಕೆ ಮನ್ಪು ನಾಚಿಕೆ ಪೊರ್ಲಿಂದ ಜ್ಯೂಸ್ ಸಪ್ಲೈ ಆವೊಂದು ಇದು ನಮಗೆ ಫುಲ್ ಪರಿಯರು